ಗುರುವಾರ ಬಯ್ಯದ ಜಿಲ್ಲಾ ವರದಿ ಪ್ರಕಾರ 4 ಹೊಸ ಕೊರೋನಾ ಪ್ರಕರಣ ದಾಖಲಾದವು. ಇಂದೆಟ್ಟು ಒರಿ ದುಬೈದು ಬೈದಿನಾರು 3 ಜನ ಮುಂಬೈದು ಬತ್ತಿನಕಲು. ಇಂದ ಒಟ್ಟಿಗೆ 2 ವರ್ಷದ ಬಾಲ್ಯ ಸೇರಿನಂಚ 3 ಜನ ಜಿಲ್ಲಾ ಆಸ್ಪತ್ರೆದು ಕೊರೋನಾ ಚಿಕಿತ್ಸೆಯನ್ನು ಪೂರೈಸಾದ ಬಿಡುಗಡೆ ಆತೇರು. ಇಂದ ನಡುಟು 30 ಜನ ಮುಂಬೈದು ಬತ್ತಿನಕಲು ರೈಲು ಜತದು ಇಲ್ಲಡೆ ಪೋಯಿನವು ಮಲ್ಲ ಆತಂಕದ ಸುದ್ದಿ ಆತನು ಅಕ್ಲೇನು ಕ್ವಾರಂಟೈನ್ ಮನ್ಪಂದೆ ಇಲ್ಲಡೆ ಕಡಪಡ್ದೇರು ಎಂದು ಜನಗಳಿಗೆ ಮಲ್ಲ ಆತಂಕ ಆತದು. ಕೊರೋನಾ ನಂಗೆ ಸಂಯಮನ ಕಲ್ಪಾದನು ಜಾಗ್ರತೆಯನ್ನು ಕಲ್ಪಾದನು ಅಂಚಾದ ನಮ್ಮ ಜಾಗ್ರತೆ ನಮ್ಮ ಕೈಟಿತ್ತಲ ವಾ ಕೊರೋನಾಲ ದಾಳ ಮನ್ಪುಜಿ ಪನ್ಪುನೆಲ್ಲ ನಮ್ಮ ತೆರೆಯಿಡಾತನು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಕೊರೋನಾ ಸಂಖ್ಯೆಗೆ ಗುರುವಾರ ಬಯ್ಯಗ್ ಜಿಲ್ಲಾ ವರದಿಡು 4 ಹೊಸ ಪ್ರಕರಣ ಸೇರ್ಪಡೆ ಆತಂಡು. ಒರಿ ದುಬೈಡ್ದು ಬತ್ತದು ಕ್ವಾರಂಟೈನ್ ಇತ್ತಿನರೆಗೆ ಸೋಂಕು ದೃಢ ಆತಂಡು. ಅಂಚನೆ ನನ್ನ 3 ಜನ ಮುಂಬೈಡ್ದು ಬತ್ತದು ಕಾರ್ಕಳಡು ಕ್ವಾರಂಟೈನ್ ಇತ್ತದು ಕ್ವಾರಂಟೈನ್ದ ಅವಧಿ ಮುಗಿದು ಕುಡ್ಲಾಗ ಇಲ್ಲಡೆ ಬೈದಿನಕ್ಲೆಲ್ಲ ಕೊರೋನಾ ಪಾಸಿಟಿವ್ ಆತಂಡು. 2 ವರ್ಷದ ಬಾಲ್ಯ ಸೇರಿನಂಚ 3 ಜನ ಕೊರೋನಾ ಚಿಕಿತ್ಸೆಯನ್ನು ಪೂರೈಸಾದು ಆಸ್ಪತ್ರೆಡ್ದು ಬಿಡುಗಡೆ ಆತೇರು. ಪುಲ್ಯಕಾಂಡೆ 3 ಗಂಟೆಗೆ ಮುಂಬೈಡ್ದು ರೈಲ್ಡು ಬತ್ತದು ಕುಡ್ಲಾಡು ಜತಿನಕ್ಲೆಗೆ ಕ್ವಾರಂಟೈನ್ ಮನ್ಪಂದೆ ಇಲ್ಲಡೆ ಕಡಪುಡ್ದಿನವುಲ ಮಲ್ಲ ಆತಂಕದ ಸುದ್ದಿ ಆತಂಡು. ಒಟ್ಟಾರೆ ಅದು ಕೊರೋನಾ ಇತ್ತೆ ನಮ್ಮ ನಡುಟು ಮಾಮೂಲಾದ ಪೋಯ್ಲೆಕ್ಕ ಆತಂಡು. ಜೂನ್ 8 ತಾರೀಕಿರ್ದು ದೇವಸ್ಥಾನ ಮಾಲ್ ಹೋಟೆಲ್ ಓಪನ್ ಆಯರ ಉಂಡು. ಸ್ವಚ್ಛತೆ ಅಂತರ ಈ ಜಾಗ್ರತದ ನಿಯಮಲು ಇತ್ತನಲ್ಲ ಅವು ಏತ್ ಪಾಲನೆ ಆಪುಂಡು ಪನ್ಪಿನೇನು ನನಾತೆ ತೂಡಾತಂಡು. ಅಂಗಡಿ ಕಚೇರಿಗೆ ಬರ್ಪುನಕಲ್ಲ ಕೈತ ಪಿರಾವಡ್ದ ಬರಿಟ್ ಕ್ವಾರಂಟೈನ್ ಮುದ್ರೆಯನ್ನು ಪರಿಶೀಲನೆ ಮನ್ಪರೆ ಜಿಲ್ಲಾಡಳಿತ ಸೂಚನೆ ಕೊಡ್ತುಂಡು. ಅಂಚಿನಕಲು ತೋಜಿದ ಬತ್ತನ 100 ದೂರವಾಣಿ ಸಂಖ್ಯೆಗೆ ತೆರಿಪಾಲೆ ಪಂಡದ್ಲ ಸೂಚನೆ ಕೊಡ್ತೇರು. ಕೈಟ್ ಮುದ್ರೆ ಐತಿನಕಲು ಆತು ಪಡ್ತು ಅವಳು ಉಂತಿರಡ ಆವು ಇಜ್ಜಿಂದಾಂಡ ಅಕ್ಲೇನು 10 ಪಾಡ್ಯಾರೆ ಏರ್ಲ ದುಂಬಾವಾಯರು. ಕೊರೋನಾನು ಜೀರ್ಣಿಸಾಲೆ ಕೊರೋನಾದ ಒಟ್ಟಿಗೆ ಬದುಕಲೆ ನಮ್ಮ ಎಚ್ಚರಿಕೆ ನಮ್ಮ ಕರ್ತವ್ಯ.